अरे तपले मंडेदा कोपुलोगो मदिमालंजी बोडुगे అతల వితల సూర మర్వై మగధీర ముగురుడు నల్గీర కులశేఖర నంగు తములు నింగడా నింగు తుకుడ నుంగడా కిన్ని బిర్రెలు చుంబడా మలకెంగోడా నికల నిరీక్షర ಐದು ಪನ್ನೀರ ಮಸ್ತ್ ಬಂಗಾಪುಡು ಮತ್ತು ಸಮಯದ ಬಕ್ಕ ಈಗ ನಲ್ಲ ಪನ್ನೀರ್ ಸರಿಯಾತು ಜೀವ ಶೋಭರಾಜ್ ಗೆಲ್ಗೆ ಬಂದಿಲ್ಲ ಅಂಚತ್ತು ಬಜ್ಜ ನಿಂಚ ಅಂದು ಪೆಪ್ಪರೇರೆ ಬಂದಾಗ ಪೆಪ್ಪರೇರೆ ಬಂದಾಗ ಅದು ಎಡ್ಡೆ ವಿಷ ಓ ತೊಕೊಟ್ಟುಗು ಒಕ್ಕೊಟ್ಟಿಗೆ ಒಬ್ಬಳು ಕುಂದಾಪುರ ಒಬ್ಬಳು ಸಿಂಗಾಪುರ ಒಬ್ಬಳು ಗೋಲ್ಡ ಒಬ್ಬಳು ಅಜ್ಜ ಪೆಪ್ಪರೆ ಬೇರೆ ಪರ ಮನೆಗೆ ಒಂದು ವಾದ್ಯದ ಒಂದು ಟ್ಯೂನು ಅವು ನಮ್ಮ ಜೀವನಗಳು ನಮ್ಮನೇ ನಲಿಪೋಡು ನಮ್ಮನೇ ಉರುಪೋಡು ನನಗೆ ನಮ್ಮ ಜೀವನ ನಮ್ಮನೇ ಸರಿ ಮೊದಲು ಪೋಡು ಬಂತು ನಿಂತಿನ ಎಡ್ಡೆ ಹಿಂಗೆ ಅರ್ಥಗಟ್ಟಿಗೆ ಎಡ್ಡೆ ಕಾಮಿಡಿ ಉಂಡು 2 ಗಂಟೆ 2.25 ಗಂಟೆ ಮಸ್ತ್ ತೆಲಿಪೋರು ಎಂಜಾಯ್ ಮಲ್ಪೋರು ನಮ್ಮ ಚಿತ್ರತಂಡೋಡು ನಮ್ಮ ಕುಡ್ಲದ ಸೂಪರ್ ಸ್ಟಾರ್ ನಗಳು ಮಾತಾಡಲಿರು ಬಲೆ ತೂಲೆ ಬರ್ಬೇರಿ ಉಂದ್ರೆ ಅದೇ ಮಾತಿರ್ಲ ತೂಲೆ ಎಂಜಾಯ್ ಮಲ್ಪಲಿ ನಿಕ್ಲ ಮಾತಿರ್ನಲ್ಲ ಪ್ರೀತಿ ಆಶೀರ್ವಾದ ಚಿತ್ರತಂಡ ಗುಪ್ಪಡಿ ಆಶೀರ್ವಾದ ಪರ ನಮಸ್ಕಾರ. ಸೊ ಯಾನು ತೂಯಿನಂಚಿನ ಬಾರಿ ಪ್ರಾಮಾಣಿಕ ಒಂಜಿ ಟ್ರಾಫಿಕ್ ಪೊಲೀಸ್ ಹೆಲ್ಮೆಟ್ ಮಾಡೋಣ ನಿಕುಲ ಬಂದಾಗ ಒಳ್ಳೆ ಮಾರೆ ಅಪ್ಪಪ್ಪ ಒಬ್ಬರ ದಾಲೇಜಿ ಮೆರನ ಸೀನ್ ನಯಾ ಪೈಸೆ ಒಂಜಿ ಲಂಚ ಜೊತೆ ಜೆರೆ ನೆಕ್ಸ್ಟ್ ಗ್ಯಾರಂಟಿ ಯಾನು ಸುಮೇರು ಓಲಿತ್ತಿರಡಲ್ಲ ಒಂದು ನಮಸ್ಕಾರ ಹಾಕೊಂಡು ಹೋಗ ನಮಗ ಓಕೆ. ಸೊ ಒಂಜಿ ಪ್ರಾಮಾಣಿಕ ಒಂಜಿ ಟ್ರಾಫಿಕ್ ಪೊಲೀಸ್ ಮೇರೆ ಗೊತ್ತಿತ್ತು ಜಿ ಯಾನ್ ಲೆಪ್ಪ ಅಂತ ಮೇರೇನೆ. ಸೊ ಇಂಕೆಲ್ಲ ಎಂಟೈರ್ ಟೀಮ್ ದ ಒಂಜಿ ಆಸೆ ಇತ್ತು ನೀರೇನು ಲೆಪ್ಪನ. ಸೊ ಮೇರಿತ ರೆಡಿ 1 2 3 ಪನ್ನಂಡ ಪ್ಲೇ ಆಗ್ಬಿಡು 3 2 1 వితల శూర మరువై మగధీర ఉగురుడు నెలగీర కులశేఖర నంగు తములు నింగడా నింగు తుకుడ నుంగడా కిన్ని బిర్రెలు జుంబడా మలకెంగోడా బొంబదట్టే ఆపిన తుంబు సంపూడ నీరుప్పును కండ బట్టే పస ఆజిది ಸೌಂಡ್ ಯಾವ್ದು ಸೋಕಿತ್ತನಾ. ಓ ಥ್ಯಾಂಕ್ ಯು ಸೋ ಮಚ್. నేను ಇಂಚನೆ ಯೂಟ್ಯೂಬ್ ಇಟ್ಲ ಹೋದು ಸರ್ಚ್ ಮಾಡ್ಲೆ ಯೂಟ್ಯೂಬ್ ಇಟ್ಲ ತಿಕ್ಕೊಂಡು ಅಂಚನೆ ಇತ್ತ ಎಂಕ್ಲೆ ಗೊತ್ತಿನ ಟೈಮ್ ಮುಗಿಯೊಂದು ಬರ್ತನ ಆಂಡ ಯಾನೆ ನಮ್ಮ ಈ ಸಾಂಗ್ ಬರಿತಿನಂಚಿನ ಉಮೇಶ್ ಮಿಜಾರ್ ಚೋಟು ಏಕೆ ಚೋಟು ಸರ್ ವೇದಿಕೆ ಮಿತ್ತು ಲೆಕ್ಕೊಂದಿಲ್ಲ ಬಿಕಾಸ್ ವಂಡರ್ಫುಲ್ ಲೈನ್ಸ್ ಪಟ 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 ಬರುತ್ತಾರೆ. ಕುಟುಂಬ ಥ್ಯಾಂಕ್ ಯು ಸೋ ಮಚ್ ವಂಡರ್ಫುಲಿ ಬರೀತಾರೆ. ಡೈರೆಕ್ಟರ್ ಶೋಭರಾಜ್ ಪವರ್ ಈ ಸಿನಿಮಾದ ಡೈರೆಕ್ಟರ್ ಜೋರಾದ ಚಪ್ಪಾಳೆ ಅಂಚನೆ ಭೋಜರಾಜ್ ಸರ್ ಒಂದ್ಸಲ ವೇದಿಕೆ ಮಿತ್ತು ಲೆತ್ತೊಂದಿಲ್ಲ ಭೋಜರಾಜ್ ಮಾಮಂಜೂರು ಡೈರೆಕ್ಟರ್ ವೇದಿಕೆ ಮಿತ್ತು ಬರೋಡು ಅಂಚನೆ ಈಗಲಿಗೆ ಕುಡ್ಲಾಡಿ ಶಿಲ್ಪ ಅಂದ್ರೆ ಮಸ್ತ್ ಫೇಮಸ್ ಆದಪ್ಪು ನಾವು ಒಂಜಿ ಮಾತಾರಲ್ಲ ಕ್ರಶ್ ಉಳ್ಳಿರಿ. ಸೊ ಚೈತ್ರಲ್ಲ ವೇದಿಕೆ ಮಿತ್ತು ಬರೋಡು ಅಂಡ್ ಎಂಟೈರ್ ಕ್ರೂ ಬೈದೇನಿ. ಸೊ ಫಾರಂ ಫಿಟ್ನೆಸ್ ಅಕ್ಕಲು ಎಂಗ್ಲಿಗೆ ಒಂದು ಅಪರ್ಚುನಿಟಿ ಕೊರಿಯರ್ ಇದೆ ಬರ್ತದೆ ನಿಖಲೊಟ್ಟಿಗೆ ಒಂದು ಚೂರು ಕೊಟ್ಟು ಟೈಮ್ ಸ್ಪೆಂಡ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರಂ ಫಿಟ್ನೆಸ್ ಫಾರ್ ದಟ್. ಅಂಡ್ ಮಾತ್ರೆಗ್ಲ ಇತ್ತ ಫಾರಂ ಫಿಟ್ನೆಸ್ ತಕ್ಕ ಲೆಕ್ಕ ಕೊಡು ಬರ್ಬೇಕು ಬಣ ಮಾತ್ರೆಗ್ಲ ಒಂಗೆ ಮಾತ್ರೆಗಳು ನೆಂಟಿ ಬರ್ಬಿಟ್ಟು ಒಂಗೆ ಮಾತ್ರೆಗ್ಲ ಸೇರಿ. ಓಕೆ ಸೊ ಎಂಟೈರ್ ಕ್ರೂಗೂ ಜೋರಾಯಿನ ಚಪ್ಪಾಳೆ ನಿಕ್ಲೆ ಎಂಟರ್ಟೈನ್ ಮಾಡ್ತಾರ ಆಯ್ನಾತು ಬೇಗ ಎಂಕಲು ಥಿಯೇಟರ್ಸ್ ಬರೋದಿಲ್ಲ. So just wait, sit back, relax and wait. We'll come back soon. People, you have been a wonderful audience. Thank you so much. We are very thankful to you. Yaru maka pura, puri bukka pura, peram